हाय माते रेगला हाय अंचने बालकृष्ण रेगला आरसी क्रिएशन मेरे हाय बका अमिता आचार्य हाय नमिता पुत्रंग हाय नमिता आचार्य हाय अंचने बका पूर्णिमाचार्य मेरे हाय बका येर मात वीडियो तूतरकले माते रेगला हाय बका अंचने निकलाल्प मात ಎಂಚಿನ ವಿಶೇಷ ಉಂಡು ಅಯ್ಯಪ್ಪನ ಮಾತ ಮಂದಿರ ನಿಕಲಾಲ್ಪ ಉಂಡ ಗಮ್ಮತ್ತಿತ್ತನ ಎಂಚಿನೆತ್ತನೆ ಇತ್ತ ಮಾತ ಮಾಲದಾರಿಲು ನನ್ನ ಆಟ ಒಂದು ಮಾತ ಮಲ್ತದು ಪೂಜೆ ಮಾತ ಮಲ್ತದು ನನ್ನ ಮಾತ ಒಂಜಿ ಶಬರಿಮಲೆಗೆ ಪಿದಾಡಿನ ಟೈಮು ಅಂಚಾದ ಮೂಲು ಇನಿ 7 ತಾರೀಕಿಗೆ ಇನಿ ಪೂಜೆ ಮಾತ ಇತ್ತನು ಮಧ್ಯಾಹ್ನ ಬಾರಿ ಗೌಜಿ ಪೂಜೆ ಇತ್ತನು ಅಂಚ ಒಂದು ಕಾಂಡದ ಒಂತೆ ವೀಡಿಯೋ ಮಲ್ತೆ ಬೊಕ್ಕ ಈತ ಬಯ್ಯಾಡ ಒಂಚೂರು ವೀಡಿಯೋ ಮಲ್ತೆ ಪನ್ನಗ ಜನ ಉಪ್ಪುನಗ ಮಸ್ತ್ ವೀಡಿಯೋ ಮಲ್ದಿಜಿ ಅವು ಬೈತ ಬಯ್ಯದ ಒಂದು ಆಟ ಪೂರ ಉಂಡು ಅಪಗ ಬೇತ ಮಲ್ಪುವ ವೀಡಿಯೋ ಅವೇನೊಂಚೂರು ಪಾಡುವೆ ಮುಂದಿತ್ತೆ ಜಸ್ಟ್ ಒಂಚೂರು ಪೂಜೆದ ಮತ್ತು ಪನ್ನಗ ಪೂಜೆಗೆ ಸಲಕರಣ ಮಾತ್ರ ರೆಡಿ ಮಲ್ದೇರು ತುಲೆ ಎಂಚ ಮಲ್ದೇರು ಪಣದೆ ಅನ್ನಕ್ಲೆಗೆ ತೋಜ ಒಂದುಲ್ಲೆ ಅಂಚ ಮೂಲು ಮಾತ ವರ್ಷಲ ಬಾರಿ ಗೌಜಿ ಹಾಪುಂಡು ಒಂದು ಎಂಕ್ಲನ ಇಲ್ಲದ ಜಾಲನು ಈ ಸರ್ತಿ ಒಂಜಿ ಕುಡದಿತ್ತದು ನವೀಕರಣ ಮಲ್ತೊಂದುಲ್ಲ ಸರಿ ಮಲ್ತೊಂದುಲ್ಲ ಅಂಚ ಒಂದೇ ತಲ ಒಂಚೂರು ತೋಜ ಒಂದುಲ್ಲೆ ಅಂಚನೆ ಇತ್ತೆ ಒಂಜಿ ದೇವಸ್ಥಾನದಲ್ಲ ತೂಕ ಅಂಚ ಎಂಕುಲು ಅವಳು ಶಾಲೆದಲ್ಲಿ ಪಯ್ಯಪ್ಪಲ ಒಂಚೂರು ಬಯ್ಯನಾಗ ಪೋಪ ಅಂಚ ಅಡೆಗ್ಲ ಪೋಪ ಅಂದು ಪಿದ್ದಾಡಿಯ ಅಂಚ ಒಂದು ದೇವಸ್ಥಾನದಲ್ಲಿ ಪನೆ ಪೋಡು ಅಂಚ ದೇವಸ್ಥಾನದ ಒಂಚೂರು ವೀಡಿಯೋ ಮಲ್ತದು ನನ್ನ ಅಡೆಗೆ ಪೋಯಿ ಇಂದು ಶಾಲೆದಲ್ಲಿ ಪನೆ ಇನಿ ಆಟದ ಮಾತ ಬೈದನು ಆಟದ ಒಂಜಿ ಲಾರಿ ಅಂಚನೆ ಜನಕ್ಕುಲು ಬೊಕ್ಕ ಸ್ಟೇಜಿ ಪೂರ ಪಾಡ್ದಿರು ಅವೇನು ಮಾತ ತೂಕ ಇತ್ತ ಒಂದು ಮಧ್ಯಾಹ್ನದ ಪೂಜೆ ಮಾತ ಆತಂಡು ಅದು ಇತ್ತ ಒಂದು ಬಯ್ಯಾಗ ಆಟೋಗು ಮಾತ್ರ ರೆಡಿಯ ಒಂದುಂಡು ಬಯ್ಯಡತೆ 7 ಗಂಟೆಗೆ ಮೂಲು ಭಜನೆ ಉಂಡು ಇರುವೈಲ್ದಕ್ಕಲ್ಲ ಅಂಚ ಐತಲ್ಲ ಅಂಡ ಮಲ್ಪ ವೀಡಿಯೋ ಒಂಚೂರು ಮಾತ ಪಾಡ್ರೆ ನಿಕ್ಕಲು ಇರುವೈಲ್ದಕ್ಕಲ್ಲ ಭಜನೆ ತೂತಾರ ಭಾರಿ ಶೋಕಾಪುಂಡಕ್ಕಲ್ಲ ಭಜನೆ ಅಂಚ ಇರುವೈಲ್ದಕ್ಕಲ್ಲ 7 ಗಂಟೆ 7:30 ಭಜನೆ ಉಂಡು ಪಂತೀರು ಪೋರ ಅಂಡ ಒಂಚೂರು ಪೂದು ಮಲ್ಪುವೆ ವೀಡಿಯೋ ಬೊಕ್ಕ ನಿಕ್ಲೆಗೆ ಎಂಚಾಪುಂಡು ವೀಡಿಯೋ ಇಷ್ಟ ಆಪುಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದೆ ಜರಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಒಂಜಿ ಲೈಕ್ ಕೊರ್ಪಿನ ಮಾತ್ರ ಮದ ಪೋಡ್ಸಿ ಒಂದು ತುಲೆ ಶಾಲೆದಡೆ ಬರ್ತೈತೆ ಮೂಲು ಒಂಜಿ ಬೆಂಕಿನಾಥೇಶ್ವರ ತೋಜುಂಡು ಅಲ್ಲಿ ಮಿತ್ತು ಬರೀತಿರತ್ತೆ ಮೇಳ ಹಾಕಲ್ಲ ಅಂಚ ಮೂಲು ಮಾತು ತುಲೆ ಮಾತ ಜೈದೇರು ಆಟದಕ್ಲು ಅಂಚದಿಂದ ಕಂಚಿ ಪೋರ ಎಡ್ಡೆ ಐಜಿ ಅಲ್ಲಿ ಮುಲ್ಪಡ್ದೆ ಅಂತದ್ದು ವೀಡಿಯೋ ಮಲ್ತೆ ಚೂರು ಬೊಕ್ಕ ಜೋಕುಲು ಎಂಕುಲು ಮಾತ ಪೋದಿತ್ತ ಬೊಕ್ಕ ಒಂದು ರಂಗಸ್ಥಳದ ಬೊಕ್ಕ ಚೌಕಿದ ಉಲಾಯಿ ಪೋಯ್ಜು ಪಂಡ ಶಾಲೆದ ಉಲಾಯಿ ಮಲ್ದೇರು ಅಂಚದ ಅಲ್ಪ ಮಾತಾಕುಲು ಜೆತು ದುಪ್ಪುನ ಕಾರಣ ಇತ್ತೆ ಪೋರೆ ಎಡ್ಡೆ ಐಜಿ ಅಂಚದ ಚೌಕಿದ ಉಲಾಯಿ ಪೋತುಜಿ ಪೋಂಡ ಬಯ್ಯ ನಾಮಿನಿ ಪೋಡತೆ ಅಂಚ ಇತ್ತೆ ಪೋಯ್ಜಿ ಅನ್ನು ಬೊಕ್ಕ ಮೂಲೊಂದು ಸ್ಟೇಜ್ ರೆಡಿ ಆಗೊಂದುಂಡು ಸ್ಟೇಜ್ ತಲುಪಲ್ಲ ಬತ್ತ ಎಂಕುಲು ಬತ್ತದು ಮತ್ತು ಸ್ಟೇಜ್ ಮಲ್ತೊಂದುಲ್ಲೇರು ತಿರ್ತು ಪೂರ ಆತನ ಮಿತ್ತು ಪೂರ ಡೆಕೋರೇಷನ್ ಮಲ್ತೊಂದುಲ್ಲೇರು ಬೋಡ್ತಿನ ವ್ಯವಸ್ಥೆ ಪೂರ ಮಲ್ತೊಂದುಲ್ಲೇರು ಕುರ್ಚಿ ಮತ್ತು ದೀತೇರು ಸಂತೆ ಪೂರ ಬೈದನು ಒಂತೆ ದಿಂಜತ್ತು ಒಂತೆ ಬೈದನು ತೊಲೆ ಅಂಚ ಮೂಲು ಮತ್ತು ಗೊಬ್ಬುನ ಮತ್ತು ಬೈದನು ಒಂದೊಂದು ಮಾತು ಒಂಚೂರು ವೀಡಿಯೋ ಮಲ್ತೊಂದು ಬತ್ತ ಒಂದು ನಮ್ಮ ಮಹಾವೀರ ಕಾಲೇಜ್ ಅಲ್ಪಾಡ್ದು ನಂಗೆ ಓಡೆ ಪೋಡೊಂದು ಅಲಕ್ಕೆ ಏನು ಅಗತ್ಯಜಿ ತುಲೆ ಒಂದು ಮಹಾವೀರ ಕಾಲೇಜ್ ಅಲ್ಪಾಡ್ದು ನಮ್ಮ ಒಂದು ಅಯ್ಯಪ್ಪನ ಮಂದಿರದಡೆ ಮುಟ್ಟಲ್ಲ ಇಂಚ ಈ ಬಾವುಟ ಪೂರ ಪಾಡ್ದು ವಿಡಿಯೋ ಮಲ್ದೇರು ಒಂದು ಮಹಾವೀರ ಕಾಲೇಜ್ ಅಲ್ಪ ಟರ್ನ್ ಒಂದು ಅಲ್ಪನೆ ಸೈಡ್ ಅಂಗಡಿ ಉಂಡು ಇಂಚ ಮುಲ್ತುಡ್ದು ಯಾನ್ ನಿಕ್ಲೆಗೆ ತೋಷ್ಪಾಗ ಪಣ ನಿಕ್ಲೆಗೆ ಗೊತ್ತಾವಡ್ದೆ ಅದಕ್ಕೋಸ್ಕರ ಮಲ್ದೆ ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು ಬಾಯ್.